ಪಿನಿ ಪೋದು ಪನ್ನಡ ಕೆರ್ವಾನಿ ನಾನು ಅರೆ ಕರೆನೆ ಕರೆ ಮಾಮ ಓ ಶಂಕರೇ ಓ ಮಾಮ ಅವ್ವ ಪತ್ತನ ತೊಹರೆ ಕಾಣಿಕೆ ನನ್ನ ಬ್ರಹ್ಮಗಳತ್ತು ಸ್ಟಾರ್ಟ್ ಅಂಚಿಂಚಿ ಮೂಲೆ ಮೂಲೆ ವಾವಂಜಿ ಸೇಲೆ ಸೇಲೆ ಕಂಚೊಲ್ಲ ಚೀಪೆ ಆಡುತ್ತೂಲೆ ತುಗ ಯಾನ ಅತ್ ಈರಾನ್ ಈರ ಅತ್ ಯಾನ ತುಕಲ ಅತ್ ಯಾನ. ನೀನು ಇವತ್ತು ವಸಂತಿಗೆ ಗುಲಾಬಿ ಹೂ ಕೇಳ್ತಾಳಂತ ಕೇಳಿ ಕೊಟ್ಟಿದ್ದಿ. ನೀನು ಹೀಗೆ ವಸಂತಿಗೆ ಒಂದೊಂದನ್ನೇ ಕೊಟ್ಟು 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 ನೀನು ವಸಂತಿಗೆ ವಾಂತಿ ಬರುವಾಗೆ ಮಾಡ್ತೀಯಾ? ಗುಲಾಬಿ ಸಹ ವಾಂತಿ ಬರ್ತದ. ಏನು ಬುಲ್ಲ, ಏನು ಇಷ್ಟು ದಿವಸ ಶಾಲೆಗೆ ಬರಲಿಲ್ಲ? ಏನ್ ಕತೆ ನಿಂದು? ಕತೆ ಎಂತದಲ್ಲ, ಕತೆ ಸತ್ತರ ದೇವದ ಕತೆ ಅದಾದ್ರಲ್ಲಿ ಅದು. ಈಗ ನೀವೆಂತ ಪ್ರಥಮ ನಾನು ಬರುವುದಿಲ್ಲ ಎಂತ ಮಾಡ್ತೀರಿ? ತನ್ನೇ ಹೇಳಿದ್ದಾರೆ ಹೋಗಬಾರ್ದಂತ. ಒಂದು ಎಂಜಿನನ್ನು ಗೊತ್ತಾ ನಿಂಗುಲು ಯಾನು ತೆಲಿಕೆದ ಬಲ್ಲಿ ಯಾನು ಬುಲ್ಲಣ ಪಾತ್ರ ಮದೊಂದು ಪುನಕ ಅಂದುವೇ ಟೀಚರ್ಲ ಯಾನಲ್ಲ ಮೂಲೆ ಇಂಚ ಕ್ರಾಸ್ ಆಪಿ ನಿಂಗುಲು ಅವಾಗ ಈ ಟೀಚರ್ ಕೇಳುಂಡ ಏನ ಬುಲ್ಲ ಶಾಲೆಗೆ ಬರಲಿಲ್ಲ ಅವಾಗ ಯಾನು ಕತೆ ಎಂತ ಸಲ್ಲ ಕತೆ ಸತ್ತನೇ ಅನ್ನೋ ದೇವರದು ಕತೆ. ಈಗ ತೂತು ಪರ ಪಿಕ್ಚರ್ ಸನ್ನಿವೇಶ ನುವೇ ಜಾಗಿಡಾತೀನಿ ನುವೇ ಶಾಲೆ ಅಮೃತೇಶ್ವರದ ಅಲ್ಲೇ ಓಮಂಜುರಡಾತಿನ ಸನ್ನಿವೇಶ. ಹಾಗೆ ನಮ್ಮ ಶಾಲೆ ಒಂದು ಚಂದ ರೀತಿಯಲ್ಲಿ ಒಂದು ಪಿಕ್ಚರದಲ್ಲಿ ಬಂತು. ಅದು ಏನು ಸ್ಟೂಡೆಂಟ್ ಮತ್ತು ಟೀಚರ್ ಇಲ್ಲಿ ಪಟ್ಟಂಗ ಹೊಡೆಯೋದು ಹೋಗುದು ಶಾಲೆಗೆ? ಇವರೇ ಪಿರಿಕಿ ಮಾಸ್ಟರ್. ಹೀಗೆ ನಿಜ ಜೀವನದಲ್ಲಿ ಹೀಗೆ ಸೇಲೆ ಸೇಲೆ ಅಂಚದಲ್ಲ ಬಾರ್ರೆ ಒಂದು ಕಾಲು ಪಿಕ್ಚರ್ ಮಾತ್ರ ಜೋಗುಲ್ಲ ಬಟ್ ಈ ಕರ್ಮ ಇರ್ನ ಸರಿ ಇಲ್ಲ ನಾವೇ ಮುಜ್ಜೋಗುಲ್ಲ ನಂಗೆ ಎನ್ನ ಊರ್ದನೆ ಶಾಲೆ ಮೂಲೆಂಗಳು ತೆಲಿಕೆದಗೊಳ್ಳಿ ಫಿಲ್ಮ್ ಶೂಟಿಂಗ್ ಮಾಡಿದೆ ಇಂದೇ ಸುಮಾರು ದಿನ ತ ಮೂಲೆಂಗಳು ಇಂದೇ ಶಾಲೆ ಅವೇ ಅಮೃತೇಶ್ವರ ದೇವಸ್ಥಾನ ಎಂಗಳು ಮೂಲೆ ಶೂಟ್ ಮಾಡ್ತೀವಿ. ಇಂದುವೆ ಮತ್ತು ಪರಿಸರ ಮತ್ತು ಜೋಕುಲ ಮತ್ತು ಮಾಸ್ಟರ್ ನಕಲು ಮತ್ತು ಆ ಒಂಜಿ ಕಾಂಪ್ರಮೈಸ್ ಮಸ್ತ್ ಪ್ರೋತ್ಸಾಹ ಮಂತ್ರಿ ಶಾಲೆದ ಮಾಸ್ಟರ್ ನಕಲು ಹೆಡ್ ಮಾಸ್ಟರ್ ನಕಲು ಇನ್ನೆತ್ತ ಮ್ಯಾನೇಜ್ಮೆಂಟ್ ತಕಲು ಮಸ್ತ್ ಪ್ರೋತ್ಸಾಹ ಮಂತ್ರಿ ಭಾರಿ ಶೋಕುಡು ಸಪೋರ್ಟ್ ಮಾಡಿದೆ ಎಂಗ್ಳಿಗೆ ಎಂಗ್ಳಿಡಿ ಎಂಗ್ಲ ಅಲ್ಲಿ ಅವು ಗೋಡಂಬ ತೋಜಿನ ವಾಲ್ಪ ವೈನ್ ಶಾಪ್ ಯಾವ ಬೈದಿನ ಅವಲಿ ವೈನ್ ಶಾಪ್ ಅದರ ಕೆಲವು ಸೀನ್ ಮತ್ತು ಸೆನ್ಸರ್ಡ್ ಮತ್ತು ಕಟ್ ಆದ್ರೆ ಆಯ್ತಾ ಅಂಚ ಹಂಗೆಲ್ಲ ಶಾಲೆ ಅಮೃತೇಶ್ವರ ಶಾಲೆ ತಗೊಂಡು ಮಸ್ತ್ ಸಪೋರ್ಟ್ ಮಾಡ್ತೇವೆ. ಟೀಚರ್ ನಕಲ ಮಾಸ್ಟರ್ ನಕಲ ಮುಲ್ತ ಮೇನ್ ಸೀತಾರಾಮ್ ಶೆಟ್ಟಿ ನೇರಮ್ ಶೆಟ್ಟಿ ಮಸ್ತ್ ಎಂಗ್ಲಿ ಪ್ರೋತ್ಸಾಹ ಮಲ್ತೀರಿ ಮಸ್ತ್ ಹೆಲ್ಪ್ ಮಲ್ತೀರಿ ಮಸ್ತ್ ಊರ್ದಾಕಲ್ಲ ಭಾರಿ ಸಪೋರ್ಟ್ ಮಲ್ತೀರಿ ಮಸ್ತ್ ಮಾತ ಸೀನ್ಲ ಶಾಲೆದ ಮಸ್ತ್ ಎಡ್ಡೆ ಬೈತೀನಿ ಮಸ್ತ್ ಪೊರ್ಲು ಬೈತೀನಿ ಮಾತ ಜೋಕಲ್ಲ ಮಸ್ತ್ ಮಾತಿರ ಸಪೋರ್ಟ್ ಮಾಡ್ತೀವಿ. ಸೊ ಅವರು ಹೇಳುವ ಹಾಗೆ ನಿಗಲೇಡ್ದಾತಿನ ಕುಸಲ್ ದರಸೆ ನವಿಂಡಿ ಪಡೀಲ್ ಯಾನೆ ಬುಲ್ಲ ಇನ್ ತೆಲಿಕೆದ ಬಳ್ಳಿ ಬುಲ್ಲನಿಗೆ ಜೀವ ಮಾತ್ರ ಬೇಡ ಬುದ್ಧಿ ಬೆಳೆದಿಲ್ಲ. ಅದು ನನ್ನ ತಂದೆಯ ಸಪೋರ್ಟಿಂದ ಆಗಿ ಅದು ನವೀನ ಬೇರೆ ಲೈಕ್ ಆಗ್ತದೆ ಇರ್ನ ಆಕ್ಟಿಂಗ್ ಬಟ್ ಇರು ಸಪುರ ಒಂದು ಸಪುರ ಅದನ್ನು ಒಂಜಿ ಡಯಟಿಂಗ್ ಒಂದು ಬಾರಿ ಹೆಂಗೆ ಖುಷಿ ಅವ್ನು ದುಂಬು ದಿಂಜ ತೋರ ಐತೆ ದುಂಬು ಬುಲ್ಲೆ ಮಲ್ಪುನಾಗ ಹಂಗಲ್ಲ ದುಂಬು ಆ ಪಾತ್ರ ಮಲ್ಪುನಾಗ ಇಂಚಿನ ಎತ್ತೆ ಮಸ್ತ್ ಸಪುರ ತುರುಕು ಸಪುರ ಎತ್ತೆ ಹಿಡ್ದು ನಡುಡು ತೋರ ಮತ್ತೆ ಕೂಡ ಸಪುರ ನವೀನ ಬಾರಿ ಒಂಜಿ ಬ್ಯಾತೆ ನಮ್ಮದು ಕ್ಯಾರೆಕ್ಟರ್ನ ಸಿನಿಮಾ ಒಂದು ಬೇರೆದೇ ಆದ ಒಂದು ಪಾತ್ರದ ಒಳಗೆ ಹೊಕ್ಕು ನೀವು ಮಾಡ್ಬೇಕಾಗುತ್ತೆ. ಸೊ ಏತು ಸುಲಭ ಇತ್ತು ನವೀನ ಸುಲಭ ನಿಜವಾದವು ಸ್ಕ್ರೀನ್ ಹಿಡಿದುನಾಗ ಸುಲಭದಲ್ಲ ತೋಜು ಬುದಾಯ ಪನ್ನಾಗ ಒಂಜಿ ಒಂಜಿ ಕಂಟಿನ್ಯೂಟಿ ಕೊರೋಡು ಅವು ಒಂಜಿ ದಿನ ನಡೆದು ಬೊಕ್ಕ ಅವೇ ಶಾರ್ಟ್ಸ್ ಹಿಡಿದು ಅಪ್ಪಗಲ್ಲ ಅವೇ ಕಂಟಿನ್ಯೂಟಿ ಕೊರೋಡು ಇಂಚಿನ ಪಾತ್ರ ಎಲ್ಲ ಬಾರಿ ಶೋದ ಪಾತ್ರ ದೇವದಾಸ್ ಕಾಪಿ ಕಾಡ್ರು ಬಾರಿ ಶೋ ಕೂಡ ಏನು ಸೃಷ್ಟಿ ಮಾಡ್ತೀವಿ ಪಾತ್ರನ. ಬಟ್ ಏನ ಹೆಂಗೆ ಕೊಂಚಿ ಮಸ್ತ್ ಆಶೆಲೆತ್ತನು ನೆಡು ತುಂಬ ಏನ ಸಲ್ಡ್ ಬೇವಡನ ಮಂತ ಏಜ್ ಹಿಡ್ದೊಕ್ಕ ಒಂದೊಂಜಿ ಡಿಫ್ರೆಂಟ್ ಆದ ಒಂಜಿ ಸ್ಕೂಲ್ ಹೋಗುನ ಅದು ತೀರದನ ಫನ್ನಿ ಅಂಚಿನ ಜೋಕುಲು ಉಳ್ಳೇರ ನಿಂಕಲು ಒಂಜಿ ಅಪಾಸ್ಯ ಮಲ್ಪುನತ್ತು ಬಟ್ ಒಂಜಿ ಅಂಚೆ ನಕ್ಲೆಲ್ಲ ಒಂಜಿ ಜೋಕ್ಲೆಲ್ಲ ಒಂಜಿ ಸಮಾಜಡ್ ಒಂಜಿ ಆಯ್ತಾ ಎಂಜಿನ ಮನ್ಪೇರೆ ಇಂಕ ಒಂಜಿನ ಪಂಡ್ರೆ ಬುಜ್ಜಿ ಅಕ್ಲೆಲ್ಲ ಒಂಜಿ ನಂಗೆ ಸಮಾಜದ ಮರ್ಯಾದೆ ಕೊರ ಜೋಕ್ಲೇನು ಮೋಕೆ ಮಲ್ಪೋಡು ನಮ್ಮ ಆ ಫೀಲ್ ಮಲ್ಪೋಡು ಉದ್ದೇಶ ಒಂಜಿ ಕಾನ್ಸೆಪ್ಟ್ ಅವು ಬಟ್ ಅವು ತೂನ ಕೊಂಚ ಆಸೆಸ್ಬೋದು ಬಂಗೊಂಡು ರೋಲು ಬಂಗಾಡು ಏನು ಮಂದೇನು ಜನಗಳು ಮೆಚ್ಚುಗೆ ಪಡೆದಿರ ಅಂಚದು ಸಂತೋಷ. ಖಂಡಿತ ಭಾರಿ ಖುಷಿ ಆಯ್ತು ನಂಡಲ್ಲ ನವೀನ ಬೊಕ್ಕ ಅವು ಡಬ್ ಮಲ್ಪನಗ ಬಂಗ ಡಬ್ಬು ಭಾರಿ ಬಂಗ ಇತ್ತು ಬಟ್ ಅವೇ ರೇಂಜ್ ಇಟ್ಟು ಬರೋಡಿತ್ತು ಸರಿ ಬಟ್ ಅದನ್ನ ಕಲಾಭಿಮಾನ ಸರ್ವಧರ್ಮದ ಕಲಾಭಿಮಾನ ಆಶೀರ್ವಾದ ಯಾನು ನಾವು ಡಬ್ ಮಲ್ಪುನಾಗ ಏನು ವಾಯ್ಸ್ ದುಂಬದ ವಾಯ್ಸ್ದಲ್ಲ ಕನೆ ಬೈದಿನಿ ಇಂಕ ಇತ್ತಂಚ ಏನು ಮನ್ಪೇರ ಸಾಧ್ಯ ಉಪ್ಪ ಅಂತ ಬಟ್ ಆ ಪಾತ್ರ ನಾನು ಸ್ಟೇಜ್ ಅಂಚಿನ ವಾಯ್ಸ್ ಕನೆ ಸಾಧ್ಯ ಉಪ್ಪ ಅಂತ ದಾದನ ಒಂಜಿ ಮೈಟ್ ಬೈದಿಲ್ಲ ಜನಕಲ್ ಒಂಜಿ ಇಂಕ್ಲಿಗೆ ಒಂಜಿ ಬ್ಲೆಸ್ಸಿಂಗ್ ಡಬ್ಬಿಂಗ್ ಮಲ್ಪನಾಗ ಅವೇ ಸ್ಪೀಚ್ ಇಡ್ಬಾ ಇದ್ದೇನೆ ಎಂತ
ನನ್ನದೇನು ತಪ್ಪಿಲ್ಲ, ನಾನು ಸತ್ಯ ನಾನು ದೇವಾಡ್ದು ಕತೆ ಇಂಚಿನ ಮತ್ತೆ ಈ ಮ್ಯಾನ್ರಿಸಮ್ ಮತ್ತೆ ವಾಯ್ಸ್ ಮಾತ ಬಾರಿ ಶೋಕ್ ಬೈದು ಇನ್ನು ಬೆಸ್ಟ್ ಡೈಲಾಗ್ಸ್ ಇಡಲ್ಲ ಮಾತ ಒಂಜಿ ಆಕ್ಷನ್ ಈರ್ ಅಲ್ಲಿಗೆ ಒಂಜಿ ಫ್ಲೈಯಿಂಗ್ ಕಿಸ್ ಕೊರ್ಪೀನಿ ಆಲ್ ಇರಿಗೆ ಪಿರಾ ಕೊರ್ಪೀನಿ ಅಥವಾ ಆಲ್ ಇರಿಗೆ ಪಿರಾ ಕೊರಿ ಕೂಡಲೇ ಇರು ಅವು ಐಟ್ ಪನೇರುಂಡು ಅವು ದಾಯಗ್ ಅವ್ಲ ಎನ್ನಿರು ಆತ್ತು ಹುಷಾರುಲೆ ನಾನು ಹುಷಾರ್ದಲ್ಲಜ್ಜಿ ಆಯ್ ಪನ್ಪಿನ ಊಟರು ಅವು ಟಿ ವಿಡು ತೂತಿನ್ನು ಕೋಡೆ ಟಿ ವಿಡು ಬೈದು ಅಂಚ ಇನ್ನು ಫಾಲೋ ಅಪ್ ಮಲ್ಪುಂಡಿಂದ ಅಂಚ ನಾವೇನು ಒಂಚೂರು ಕಾಮಿಡಿ ಹಿಡಿದು ಒಂಚೂರು ಸೀರಿಯಸ್ ಮಾಡ್ತಿದ್ದೆ. ಸೊ ಮಸ್ತ್ ವರ್ಷದ ಬೊಕ್ಕ ಕಾಪಿಘಾಟ ನೋಟು ಬರ್ತಾರೆ. ಕಾಪಿಘಾಟ್ಲೆ ಪುದರ್ದಿದ್ದಿಚ್ಚಿ ನಾಟಕ ಮಸ್ತ್ ವರ್ಷದ ಬೊಕ್ಕ ಬರ್ತಾರೆ. ಸೊ ಆಫ್ಟರ್ ಲಾಂಗ್ ಟೈಮ್ ಸುಮಾರು ಒಂದು 8 ವರ್ಷ ಅಣ್ಣ ಒಂಜಿ ಎಲೆನ್ಮ ವರ್ಷ 9 ವರ್ಷ ಮುಟ್ಟ 1 ವರ್ಷದ ಬೊಕ್ಕ ಒಟ್ಟಿಗೆ ಬೇಲೆ ಮಾಡ್ತಾರೆ. ಒಟ್ಟಿಗೆ ದುಮ್ಮೆಂಗುಲು ಸುಮಾರು ತಾಟದ ಎಲೆಂಗುಲು ಎಲ್ಲ ಕಾಪಿಘಾಟಲ್ಲಿ ಒಟ್ಟಿಗೆ ಇತ್ತಿನಕುಲು ಮಸ್ತ್ ಎಂಗುಲು ಒಂಜಿ ಫ್ಯಾಮಿಲಿ ಫ್ರೆಂಡ್ ಲೆಕ್ಕನೆ ಅಂಚ ಪಣ್ಣದ ಎಂಕುಲು ನನ್ನೊಟ್ಟು ಎಂಜಿನ ಒಂಚೂರು ಅಂತ ಒಂದು ಅದನ್ನ ದೂರ ಆದಿತ್ತ. ಬಟ್ ಎಂಗುಲು ವೈಯಕ್ತಿಕವಾದ ದೂರ ಮನಸ್ಸು ಎಂಗುಲು ಮುಟ್ಟನೆ ಇತ್ತ. ಇಂಚಿನ ವ್ಯವಹಾರದಿಷ್ಟು ಎಂಗುಲು ದೂರ ಆದಿತ್ತ. ಇತ್ತ ಕಾಂಪ್ರಮೈಸ್ ಸರಿ ಆತ ಪಡೀಲ್ರಂತೆ ಕಮ್ಮಿ ನಾಟಕ ಮಾತು ಮಾಡ್ಕೊಂಡು ಯಾನ್ ನಾಟಕ ಐತೆ ಪಂಡ ಒಂಚೂರು ಫಿಲ್ಮ್ದಂತೆ ಬಿಸಿ ಇರಲಿ ಅದೆಲ್ಲ ಒಂಜಿ ಚಲ್ಲ ಪಿಲ್ಲಿ ಪಂಡದು ಯಾನ್ ವಿಜಯ ರಾಘವೇಂದ್ರ ಬೊಕ್ಕ ಸಾಯಿ ಕೃಷ್ಣ ಡೈರೆಕ್ಷನ್ ಅದು ಬಾರಿ ಶುದ್ಧ ಮಲ್ಲ ಬಜೆಟ್ ಒಂಜಿ ಫಿಲ್ಮ್ ಎಡ್ಡೆ ರೋಲ್ ಕ್ರಿಯೇಟ್ ಮಾಡಿದ್ರು ಸಾಯಿ ಕೃಷ್ಣ ಓಕೆ ಎಡ್ಡೆ ಪಾತ್ರ ಒಂಜಿ ಕನ್ನಡ ಜನಗಳು ತೂಪು ನಂಚಿನ ಪಾತ್ರ ಎಸ್ ಅವನಣ್ಣ ಇನಿ ಎಂಕ್ಲು ಟೀಮ್ ತೆಲಿಕದ ಬೋಳ್ಳೆ ಟೀಮ್ದ ಒಟ್ಟುಗುಲ್ಲ ಮಸ್ತ್ ಪಾತಿರಲ್ಲಿ ಆಂಡಲ ಕೊನೆಯದಾಗಿ ನಿಮ್ಮನ್ನು ಬೆಳೆಸಿದ ತುಳುನಾಡಿನ ಕಲಾವಿದರು, ತುಳುನಾಡಿನ ಹೊರಗಡೆ ಇರುವಂಥ ಕಲಾವಿದರು, ನಿಮ್ಮ ನಾಟಕವನ್ನು ನೋಡಿ ನಿಮ್ಮನ್ನು ಬೆನ್ನು ತಟ್ಟಿದ, ನಿಮ್ಮ ಸಿನಿಮಾದಲ್ಲಿ ಅವಕಾಶ ಕೊಟ್ಟವರಿಗೆ ಎಲ್ಲರೂ ಏನು ಹೇಳೋದಕ್ಕೆ ಬಯಸ್ತೀವಿ? ತುಂಬ ನಾನು ಭಾಗ್ಯವಂತ ಅಂದರೆ ನಾವು ಬದುಕುತ್ತಿರುವುದೇ ನಾವು ಡ್ರಾಮಾದಲ್ಲಿ, ಬದುಕಿದ್ದೇ ಡ್ರಾಮಾದಲ್ಲಿ. ಆ ಡ್ರಾಮಾದಿಂದ ನಮಗೊಂದು ಪ್ರಮೋಷನ್ ಆಗಿ ಶಾರದಾ ಮಾತೆಯ ಅನುಗ್ರಹ ಮತ್ತು ಸರ್ವಧರ್ಮದ ಕಲಾಭಿಮಾನಿಗಳ ಅನುಗ್ರಹದಿಂದ ನಾನು ಚಲನಚಿತ್ರಕ್ಕೂ ಕೂಡ ಕಾಲಿಟ್ಟೆ. ಅಂದರೆ ಅದರ ಅನುಭವ ಕೂಡ ಸಿಕ್ಕಿತ್ತು ನನಗೆ. ಇದೆಲ್ಲ ಅದು ಹೇಳಲಿಕ್ಕಾಗೋದಿಲ್ಲ. ನಮ್ಮ ಭಾಗ್ಯ, ನಾವು ಹುಟ್ಟಿದ ಗಳಿಗೆಯು ಮತ್ತು ಏನೋ ಪೂರ್ವಜನ್ಮದ ಪುಣ್ಯದ ಫಲವೇನೋ ಏನೋ ಒಂದು ಸ್ಕ್ರೀನಲ್ಲಿ ಅಭಿನಯ ಮಾಡುವಂಥ ಭಾಗ್ಯ ಒದಗಿ ಬಂತು. ಕುಶಲ್ ದರಸೆ ನವೀನ್ ಡಿ ಪಡೀಲ್ ಅವರಿಗೆ ನಮ್ಮ ಇಡೀ ಸ್ಪಂದನ ಮತ್ತು ನೋಡ್ತಾ ಇರೋದು ಎಲ್ಲ ವೀಕ್ಷಕರ ಪರವಾಗಿ ಅವರಿಗೆ ಮತ್ತಷ್ಟು ಒಳ್ಳೊಳ್ಳೆ ಸಿನಿಮಾಗಳು ನಾಟಕಗಳು ಸಿಕ್ಕಲಿ ಅಂತ ನಾವು ಹಾರೈಸ್ತೇವೆ. ನಮಸ್ತೆ. ಪಣ್ಣ ಪಿಕ್ಚರ್ಡ್ ಆಕ್ಚುಲಿ ಒಂಜಿ ಪೊಣ್ಣನಕ ಕೂಜಲ್ ಮಾತ ಬುಡ್ದಿತ್ತೆ ಇತ್ತೆ ಕಟಿಂಗ್ ಮಾತ ಮಂತ ಬಾರಿ ಪೊರ್ಲು ತೋಚಂದಿಲ್ಲ ಗುರ್ತನೆ ಒಂದಿಜ್ಜಿ ರತ್ನಕರ್ ಮಾಸ್ಟ್ರೇನ ಮಾಸ್ಟ್ರೆ ಅಪ್ಪೆ ಕಟಿಲೇಶ್ವರಿ ಹಿಂಗೆ ಕೇಸಿಗೆ ಮಾತ್ರ ಬಾರಿ ಬಾರಿ ಪಿಕ್ಚರ್ ತೂಯ ಅಂಚ ಇದ್ನ ಮನೋಜ್ಞವಾಯನಂಚಿನ ಅಭಿನಯಗೂ ಎಂಕಲ್ನ ಅಭಿನಂದನೆಗಳು, ಪ್ರೀತಿ ಆಶೀರ್ವಾದ ಅವು ಯಾಪೋಗ್ಲ ಒಪ್ಪುಂಡು. ಸೊ ವೀಕ್ಷಕರ, ಇವರು ಭೋಜರಾಜ್ ವಾಮಂಜೂರ್ ಅಂತ. ಸೊ ನಮ್ಮ ತುಳು ನಾಟಕ ಕಂಡಂಥ ಒಬ್ಬ ಒಳ್ಳೆಯ ಕಲಾವಿದರಲ್ಲಿ ಅವರು ಸಹಿತ ಎಂಚ ತೆಲಿಕದ ಬಳ್ಳಿ ಖುಷಿ ಅಂದಿದೆ ವಿನಾಶ್. ಡ್ಯಾನ್ ಬಂದಾಗ ಒಂಜೇ ಗ್ರೂಪ್ಡು ಒಂಜೇ ಇಲ್ಲದ ನಮ್ಮ ಫ್ಯಾಮಿಲಿ ವಿದಾಯಪೋದು ಫಿಲ್ಮ್ ಮಲ್ಪುನ ಅದನ್ನ ಆಯ್ತು ಬೇತಗ್ಲುಪ್ಪೇರಿ ಅಂಚತ್ತು ನಮ್ಮ ತುಳುನಾಡದ ಮಾತ ಸರ್ವಧರ್ಮದ ಪ್ರೋತ್ಸಾಹ ಸಹಕಾರ ಅಂಜೆ ನಿಂಗಳ ತುಳುನಾಡದ ಮಾತ ಹಿರಿಯ ಕಲಾವಿದರು, ಅದ್ಭುತ ಕಲಾವಿದರು ಮಾತಲ್ಲಿ ತುಳುನಾಡದ ಮಾತ ಕಲಾವಿದರು ಒಟ್ಟಿಗೆ ಎತ್ತ ಅಂಚೆ ಅದು ಒಂಜೇ ಕುಟುಂಬಡು ಒಂಜೇ ನಮ್ಮನೆ ಇಲ್ಲದ ಆರ್ಟಿಸ್ಟ್ ಕೂಡ ನಮ್ಮನ್ನ ಒಡನಾಟದ ಪೂರ ಕಲಾವಿದರು ತುಳು ಕಲಾವಿದರು ಮಾತ್ರ ಒಟ್ಟಿಗೆ ಎತ್ತಿನದವರ ಅದಾದ ಒಂದು ಹುರುಪು ಬೇತನೆ ಎತ್ತನೆ, ಖುಷಿ ಬೇತನೆ ಎತ್ತನೆ. ಖಂಡಿತ ಲೊಕೇಶನ್ ಮಾತ್ರ ವಾಮಂಜೂದ ಕೈತಲ ಅವರಿರ್ಬೋದು, ಒಂಚೂರು ಟ್ರಾವೆಲಿಂಗ್ ಮತ್ತೆ ಕಮ್ಮಿ ಅಣ್ಣ ಹೆಂಗೆ ಮಸ್ತ್ ಕೈತಲ ಅದೇ ಬಗ್ಗೆ ಎರಡನೇ ಖುಷಿ ಬಂದಾಗ ಎನ್ನ ಹುಡುಗಿನ ಊರು ಅಮೃತೇಶ್ವರ ದೇವರನ್ನ ಮಟ್ಟೇಳ್ದೆ ಅವ್ರನ್ನ ಜಕ್ಕೇಳ್ದೆ ಶೂಟಿಂಗ್ ಆಗ್ತದೆ. ಅವಳ ಮಸ್ತ್ ಸಂತೋಷ ಹೆಂಗೆ ಡ್ಯಾನ್ ಬಂದಾಗ ಯಾನು ಇನಿಕ್ ತುಳು ರಂಗಭೂಮಿಡು ಮೊದಲು ಸುಡುತ್ತ ಪೆಜ್ಜಿನ ದೀತೀನಿ ನಾನು ರಂಗಪ್ರವೇಶ ಮಲ್ದಿನೇ ಎಂಗಳ ಅಮೃತೇಶ್ವರ ಟೆಂಪಲ್ ಅರ್ನ ಕಾರದ ಮುದೇಳಿ ಅರ್ನ ಸನ್ನಿಧಾನೋಡೆ ಸುರುತ ರಂಗ ಪ್ರವೇಶ ಅಂತ. ಸುರುತ ರಂಗ ಪ್ರವೇಶ ಯಕ್ಷಗಾನ ಅವಲೇ ಪಾದಾರ್ಪಣೆ, ಎರಡನೇ ನಾಟಕ ರಂಗ ಅವಲ ಸುರುತ ಅನುಭವ ಪಾದಾರ್ಪಣೆ ಅವಲೇ ಮೂಜಿನ ಸಿಂಗಿಂಗ್ ಭಕ್ತಿಗೀತೆ ಶುರು ಮಾಡಿದಿನ ಮೂಜಿನ ಹಂತಲ್ಲ ಅವಲೇ ಅದು ದೇವರನ್ನ ಜಾಗ್ರತೆ ಸ್ಟಾರ್ಟ್ ಮಾಡಿದೀನಿ. ಕಲಾ ಸೇರೆ എനിക്ക്
ದೇವಬೇಕು ಈ ಒಟ್ಟವು ಬರ್ತದೆ ಐತೊಟ್ಟಿಗೆ ನನ್ನ ಗುರು ತಿಳಿಕದ ಬಳಿ ದೇವದಾಸ್ ಕಾಪಿಗಾಡು ಸರ್ವಧರ್ಮದ ಅನೇಕಲು ಪ್ರೇಕ್ಷಕೇವಿ ಎನ್ನೊಟ್ಟಿಗೆ ಸಹ ಕಲಾವಿದರನ್ನ ಪ್ರೀತಿ ಆಶೀರ್ವಾದ ಮಾಸ್ಟರ್ ಫಸ್ಟ್ ಪಿಕ್ಚರ್ ಅದೇ ಅದು ಫಸ್ಟ್ ಪಿಕ್ಚರ್ ಸೊ ಈತ ವರ್ಷ ನಾಟಕಗಳು ಇತ್ತದು ನಾಟಕ ಮಲ್ತದು ಈತ ವರ್ಷ ಒಟ್ಟೊಟ್ಟಿಗೆ ಫಿಲ್ಮು ಕಡಲ ಮಗಿ ದಿಗಂತ ನೊಟ್ಟಿಗೆ ಮಲ್ತೀನಿ ಅಂದೆ ಅದು ಬಟ್ ಮಾಸ್ಟರ್ ನೊಟ್ಟಿಗೆ ಮಲ್ತೀನಿ ಒಂದು ಫಸ್ಟ್ ಫಿಲ್ಮ್ ಅಂತ ಅಂದವೆ ಮಸ್ತ್ ವರ್ಷ ನಾಟಕ ಕೂಡ ಇತ್ತದು ಮಸ್ತ್ ವರ್ಷ ಅರ್ನ ಡೈಲಾಗ್ಸ್ ಮಾತಕ್ಕೆ ಏನು ತೂದು ಮತ್ತು ಮಲ್ತದು ಸೊ ಆಫ್ಕೋರ್ಸ್ ನಾಟಕ ಬುಕ್ಕ ಸಿನಿಮಾ ರಡ್ಡು ಬೇತೆ ರಂಗ ಬಟ್ ಈ ಸಿನಿಮಾನಿಗೆಲ್ಲ ಕೊಂಚ ಮಸ್ತ್ ಮಲ್ಲ ಬ್ರೇಕ್ ಕೊರ್ಪುಣು ನೆಂದೆ ರಿಯಲಿ ದಯ ಬಂದಾಗ ದುಂಬು ಜನಕ್ಲಿಗೆ ನಾಟಕದ ಚೌಕಟ್ಟು ಉಲಾಯ್ತು ಅಂತೀರಿ ಇತ್ತೆ ಪಲ್ಲ ಸ್ಕ್ರೀನ್ ತಗೊಂಡಿಲ್ಲ ನನಗೆ ಅವು ಮಸ್ತ್ ಜನಕ್ಲಿಗೆ ಆ ಖುಷಿನ ಪನಿಯರ ಖುಷಿ ಲಂಚಿ ಕಾರ್ಡ್ ಫೋನ್ ಬಂದೊಂದು ಪುನಗ ಜನಕ್ಕುಲ ಆಕ್ಲ ಕೊರ್ಪಿನ ಒಂದು ಪ್ರತಿಕ್ರಿಯೆ ಖಂಡಿತ ದುಂಬುರ್ದುಲ ಭಾರಿ ವಿಶೇಷವಾಗಿದೆ ಭಾರಿ ಖುಷಿಗೆ ನಲ್ಲಾತ ನಿಮಗೆ ಫಿಲ್ಮ್ ಮಲ್ಪಲೆ ನಲ್ಲಾತ ಎಡೆಡ್ಡೆ ಚಿತ್ರರಂಗೋಡಿ ಎಡೆಡ್ಡೆ ದುಂಬಲೆ ಮಿತ್ತುವಲೆ ಬಂದಿನ ಆ ಬ್ಲೆಸ್ಸಿಂಗ್ ಆಕಲ ಏಪಲ್ ಉಂಟು ವೀಕ್ಷಕರೇ ಭೋಜರಾಜ್ ವಾಮಂಜೂರ್ ತೆಲುಗಿದ ಬಳ್ಳಿ ಸಿನಿಮಾದಲ್ಲಿ ನೀವು ನೋಡಿದ್ರಲ್ಲ ರತ್ನಾಕರ್ ಮಾಸ್ಟರ್ನ ಪಾತ್ರ ಮಲ್ದಿರ್ತೀರ ಆರೆ ಕೊಂಚ ಪೊರ್ಲು ಗಂಟದ ಒಂಜಿ ಪೊಣ್ಣುಲ ಇತ್ತಂದ್ರೆ ಬಾಲೆ ಎನಿವೇಸ್ ಥ್ಯಾಂಕ್ ಯು ಭೋಜನ ಮಸ್ತ್ ಪೊರ್ತು ಪಾತಿರಿಯರು ಆಲ್ ದ ಬೆಸ್ಟ್ ಎಡ್ಡೆ ಅವಳ ಮಸ್ತ್ ಖುಷಿ ಅಂದ್ರೆ ನಿಕ್ಲಿಲ್ಲ ನಮಸ್ಕಾರ. ಸೊ ಒಂದು ಸಿನಿಮಾ ಆಗಬೇಕು ಅಂತಂದರೆ ಅದ್ರ ಹಿಂದೆ ಪ್ರೊಡ್ಯೂಸರ್ ವೆರಿ ಇಂಪಾರ್ಟೆಂಟ್ಲಿ ನನಗಂದರೆ ಕಳೆದ ಒಂದು 3-4 ವರ್ಷದಿಂದ ಅವರ ಒಡನಾಟ ಮತ್ತು ಸಂಪರ್ಕ ಎಲ್ಲವೂ ಕೂಡ ಸೊ ಹಾಗಾಗಿ ಪ್ರಾಬಬ್ಲಿ ಸ್ವಲ್ಪ ಜಾಸ್ತಿ ಆತ್ಮೀಯತೆ ಇವರು ಶರ್ಮಿಳಾ ಕಾಪಿಕಾಡ್ ಅಂತ ಮಾನ್ಯ ಶ್ರೀ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ಅವರ ಏಕೈಕ ಧರ್ಮಪತ್ನಿ ಪ್ರೀತಿಯ ಧರ್ಮಪತ್ನಿ ಅಕ್ಕ ನಮಸ್ತೆ ನಮಸ್ತೆ ವಾಟ್ ವಾಸ್ ದ ಫಂಡಾ ಬಿಹೈಂಡ್ ಪ್ರೊಡ್ಯೂಸಿಂಗ್ ದ ಮೂವಿ ಪ್ಲೀಸ್ ಇಂಕ್ ಫಸ್ಟ್ ಒಂಜಿ ಬಾರಿ ಆಸೆ ಇರ್ತದೆ ಇಂಕೊಂಜಿ ಪ್ರೊಡ್ಯೂಸ್ ಮಾಡ್ಕೊಡು ಫುಲ್ ಮಾತೆಲ್ಲ ಪನ್ನೊಂದಿತ್ತೇರು ಬಟ್ ಐಕ್ ಟೈಮ್ ಬರೋಡಿತ್ತೇನೆ ಖಂಡಿತ ಆ್ಯಂಡ್ ಇಂಕೊಂಜಿ ಬಾರಿ ಒಂಜಿ ಆಸೆ ಬಂದ ನನ್ನ ಮಗನ ತುಳು ಫಿಲ್ಮ್ದು ಇಂಟ್ರಡ್ಯೂಸ್ ಮಾಡ್ಕೊಡು ಒಂಜಿ ಬಾರಿ ಆಸೆ ಓಕೆ ಬುಕ್ ಎಂಕೊಂಜಿ ಆಸೆ ಉಂಟು ನಾನು ಇರಡೈತೆ ಪಂದು ಬಿಡ್ಪೆ ಸಿನ್ಸ್ ಯು ಆರ್ ಎಮರ್ಜಿಂಗ್ ಆಸ್ ಅ ಪ್ರೊಡ್ಯೂಸರ್ ಸೊ ನಮ್ಮಲ್ಲ ಮುಲ್ಪ ಇಂಚಿನ ಮಾತ ಮಚ್ ಮೋರ್ ಎಡೆಡ್ ಪಿಕ್ಚರ್ಸ್ ಮಾಡ್ತದೆ ವಿ ಶುಡ್ ಶೋ ಟು ದಿ ಪೀಪಲ್ ಆಫ್ ಕರ್ನಾಟಕ ದಟ್ ವಿ ಕ್ಯಾನ್ ಡೂ ಗುಡ್ ಪಿಕ್ಚರ್ಸ್ ವಿತ್ ಗುಡ್ ಲೊಕೇಶನ್ಸ್ ಹಿಯರ್ ಯಾ ಡೆಫಿನೆಟ್ಲಿ ಪ್ಲೀಸ್ ಟೇಕ್ ಮೈ ಶ್ಯೂರ್ ಅವಾ ಎಸ್ ಓಕೆ ಪಂಡ್ಲೆ ಅಂಚೆ ಇಂಕೊಂಚ ಬಾರಿ ಆಸೆ ಇರ್ತದೆ ಸೊ ಮಾತಾಡಲ್ಲ ಅಮ್ಮಸರ ನಮ್ಮ ಅಮ್ಮಸರ ಅಂತಾರ ಅಪ್ಪುಜಿ ಸೊ ಐ ಪ್ರತಿಯೊಂದಕ್ಕೆ ಒಂದು ಟೈಮ್ ಬಂದುಂಟು ಖಂಡಿತ ವಿ ವೇರ್ ವೆರಿ ಬಿಸಿ ಇನ್ ದಿಸ್ ಡ್ರಾಮಾ ಫೀಲ್ಡ್ ಟೈಟ್ ಶೆಡ್ಯೂಲ್ ಸೊ ಅವೆಲ್ಲ ಒಟ್ಟಿಗೆ ಮಂತಂದ ರಡ್ಲ ವಿ ಕಾನ್ ಕೀಪ್ 11 both the boats only one boat ಸೇಲ್ ಅನ್ಪರೆ ಕಷ್ಟ ಸೊ ವಿ ಥಾಟ್ ಓಕೆ ದೆನ್ one fine day had come like film then we decided and yan first only film produce mantnaga Sudhir Kamath mantaru enada banditare Mamu he calls me Mamu okay so Mamu nanondu film produce martene Devatran script barelike heli banditare so I had promised him first film Tulota manpanda that is for you only Sudhirana okay so I wanted to keep up my word so I told him only so you can produce the movie Dev Kutti will write the script sorry they will write the script for you okay then ಇಂಚನೆ ಪಾತ್ರನ ಕಾರ್ಪಂಡರ್ ಮಾಮು ನಾನು ಮತ್ತೆ ನೀವು ಪಾರ್ಟ್ನರಲ್ಲಿ ಮಾಡುವ ಓಕೆ ಫಾರ್ ದ್ಯಾಟ್ ಆಲ್ಸೋ ಐ ಅಗ್ರೀಡ್ ಓಕೆ ಸೊ ನಮ್ಮ ಪಾರ್ಟ್ನರ್ ಡೇ ಮಾಡ್ಬೇಕ ಸೊ ಇಂಚಲ್ಲ ಒಂದು ಫಿಲ್ಮ್ ಪ್ರೊಡ್ಯೂಸ್ ಮಂತ ಓಕೆ 2 more questions ಈತ ವರ್ಷ ನಾಟಕ ಫೀಲ್ಡ್ ಇರ್ತಾರೆ ಯು ಮ್ಯಾನೇಜ್ಡ್ ದ ಶೋಸ್ ಯು ಟುಕ್ ದ ಆರ್ಡರ್ಸ್ ಯಾಪಂಡಲ್ಲ ಒಂಜಿ ಸಲ ಅಂಡಲ್ಲ ಏನು ಒಂಜಿ ಡ್ರಾಮಾ ಒಂಜಿ ಸೈಡ್ ಅಂಡಲ್ಲ ಒಂಜಿ ರೋಲ್ ಮಾಡ್ತಾರೆ ಸೈಡ್ ರೋಲ್ ಮಾಡ್ಕೊಡೋದು ಆಸೆ ಅಂದತ್ತು ಬಟ್ ವಿದಾಡ್ ಮಸ್ತ್ ಜವಾಬ್ದಾರಿ ಉಂಟು ಖಂಡಿತ ಆ ಜವಾಬ್ದಾರಿ ಕೂಡ ಸ್ಟೇಜ್ ಬರ್ಚಿ ಬಂದಾಂಡೆ ನನ್ನ ಹಸ್ಬೆಂಡ್ ಇರಲಿರತ್ತ ಲೆಟ್ ಮಿ ಮ್ಯಾನೇಜ್ ಸೊ ಬರ್ತೀನಿ ನಮ್ಮ ಫಿಲ್ಮ್ ಅನ್ಪುಂಡ ಕೊಂಚ ಮನ್ಪುಡಂದು ಆಸೆ ಇತ್ತು ಓಕೆ ಅವು ಮಲ್ತಾರತ್ತೆ ಅವನ್ಯ ಮಾಡ ಯಾ ನೈಕಿತ್ತೆ ಅವಿಕೆನ್ನ ಐತೆ ಸೊ ಇಟ್ ವಾಸ್ ಅ ಡ್ಯಾನ್ಸ್ ದಟ್ ಯು ಡಿಡ್ ಯು ಕೇಮ್ ಆನ್ ಸ್ಕ್ರೀನ್ ಫಾರ್ ಫ್ರಮ್ 4-5 seconds ಯಾ ದಟ್ಸ್ ಇಟ್ dance how was it doing very nice I enjoyed that really and really I enjoyed that scene okay then our choreographer was Madan Harini okay yeah. great people because ಜಾಸ್ತಿ ಬಂದಾಗ ಅವು ಅನ್ನೆಸೆಸರಿ ಏಟ್ ಜಾಸ್ತಿ ಅಂತ ಮೀನಿಂಗ್ ಇದೆ ಸೊ ಒಂದು ಇಂಟ್ರಡಕ್ಷನ್ ಉಪ್ಪಾಡು ಬಂದು ಆ್ಯಕ್ಚುಲಿ ಇಂಗ್ಲಿ ಮೂಜಿ ಸೀನ್ ಇತ್ತಂಡೆ ಈ ಫಿಲ್ಮಡ್ ಫಿಲ್ಮ್ ಅಂತ ಲೆಂದಿ ಅಂಡೆ ಬೊಕ್ಕ ಹಿಂಗೆ ಬೇತೆಯನ್ನೆಲ್ಲ ಕಟ್ ಮಾಡ್ತದ್ದು ನಮ್ಮ ಮಂತ್ ನಿಂಗೆ ಆಸೆ ಇಜ್ಜಿ ಸೊ ಇಟ್ರೊಳಗೆ ನನ್ನೆಲ್ಲ ಮಂತಂದಿಲ್ಲ ನೆಕ್ಸ್ಟ್ ವಿಲ್ ಸಿ ಇತ್ತಿನಕಲ್ನ ಪೂರ ಅಂಚೆನೆ ಉಪ್ಪಾಡು ಬಂದೆ ಎನ್ನ ಒಂಜಿ ಎಂಟ್ರಿ ಅಂತ ದ್ಯಾಟ್ಸ್ ಮೋರ್ ದೆನ್ ಇನ್ ಆಫ್ ಇಟ್ ಓಕೆ ಬಿಫೋರ್ ವಿ ಕನ್ಕ್ಲೂಡ್ ಇಂಕ್ ಒಂಜಿ ಪನ್ಲೆ ಇಡೀ ತೆಲಿಕೆದ ಬೊಳ್ಳಿ ಶೂಟಿಂಗ್ ಆಪಿನ ರೈಟ್ ಫ್ರಮ್ ಡೇ 1
ಟಿಲ್ ಡೇ ಲಾಸ್ಟ್ ಇರ್ತಾರೆ. ಒಂದು ಸ್ವಾರಸ್ಯಕರమైన one incident which you would like to cherish and remember throughout the life. ಪ್ರತಿ ಒಂದಿಗೆಲ್ಲ ಇಟ್ ವಾಸ್ ಚೆರಿಶಿಂಗ್ ಒನ್ಲಿ. ಒಟ್ಟರಾಶಿ ತೆಲ್ಪುನಾನೆ ಎವ್ರಿ ಮಿನಿಟ್ ವಾಸ್ ವಿತ್ ಆಲ್ ಆರ್ಟಿಸ್ಟ್. ಅವು ಪ್ರತಿಗಳಿಗೆ ನಿಮಗೆ ಗೊತ್ತು ಬೆಂಗಳೂರು ಒಟ್ಟಿಗೆ ನೆಚ್ಚ. ಸೊ ಅವು ಮೆಮೊರೇಬಲ್ ಪ್ರತಿ ಒಂದು ಚಾನಲ್ ಹಿಂಗೆ ಮೆಮೊರೇಬಲ್. ಆಲ್ ದೋಸ್ ಹಾರ್ಡ್ಲಿ 25 days ಶೂಟಿಂಗ್. ಎವ್ರಿ ಸೆಕೆಂಡ್ ವಾಸ್ ವೆರಿ ಮೆಮೊರೇಬಲ್ ಫಾರ್ ಮೀ. ಓಕೆ, ಸೂಪರ್. ಸೊ ಶರ್ಮಿಳಾ ಕಾಪಿಕಾಡ್ ಇವರಿಗೆ ಒಂದು ಸಿನಿಮಾ ಮಾಡಿದ್ದಾರೆ, ಇನ್ನು ಈ ವರ್ಷದಲ್ಲಿ ಒಂದು 2-3 ಸಿನಿಮಾ ಮಾಡ್ತಾರೆ. ಆ್ಯಂಡ್ ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು ವೆರಿ ಮಚ್. ಗುಡ್ ಲಕ್. ಥ್ಯಾಂಕ್ ಯು. ಮಲ್ಲಿ ಎಂಕಿ ಮೂಲ್ ತಿಕ್ಕಿನ ಎಡ್ಡಂಡ್ ದಯೆ ನಮ್ಮ ಮದ್ಮ್ಯಾಕನ ಈ ಬೋಡಂದೆ ಪಾತಿರ್ತೀನತ್ ತೆರಿಯಂದೆ ಪಾತಿರಿಯ ನಿನ್ನ ಬೊಳ್ಳಿ ತೆಲಿಕೆ ಅವು ಮಲ್ಲ ಕೊಲಿಕೆ ಐಕ ತಿಕ್ಕಿ ತೋರಕ್ಕೆ ಯಾನ ಆಯ ಓರೋಕೆ ವಾಚಾಲಾಕಿ ಮೋಕೆ कैसे अच्छे ना जो कुल हेलो क्या है कुछ होता है. कुछ